హలో ఎంచున్నారు మధ్యలో హుషారున్నారా ఇక్కడ మస్తు హుషారుల్లా నీకు ఎంచున్నారు చాపరియరా దాదా ತಿಂಡಿ ಇನ್ನಿ ಮಾಮಿಂಜಿ ಕಂಡಾಡು ಪುರ ಪದ್ಯ ಬಂದಿರತ್ತ ಅಚ್ಚ ಪುರ ಪದ್ಯ ಬಂತಿರು ಐತನಂಜಿ ವೀಡಿಯೋ ಮಲ್ದೆ ಮಾಮಿನನೆ ನಲ್ಲ ಬೊರ್ಚಂದಲ್ಲ ಕಮೆಂಟ್ ಪಾಡೊಚ್ಚಿ ಎಂಚಂಡುಕಿ ಬಿತ್ತ ಶೋಕಂಡ ತುಡೆಗಿದ್ದ ಶೋಕಿದ್ದ ಕಮೆಂಟ್ ತಿರುಪಲಿ ಅಂಚ ಪೋಯಿ ಪದ್ಯ ತೂವನರ್ಕ ದುಮ್ಮುದ ಪದ್ಯ ನಮಕ್ ಇತ್ತೆ ಕೇನಾರನೆ ತಿಕ್ಕು ಜವು ಪದ್ಯ ಪುರ ಅದು ತೂವೊಂದು ಬರ್ಕ ಪೋಯಿ ಬಲಿ ವಿಡಿಯೋ ತೂವನರ್ಕ ಅತಿ ಜಾಲಿ ಎಂಚಿನ ಅವಿನಂಜಿ ಎಂಗ್ಲ ಫನ ಒಂದಿಪ್ಪದರ ತೀರು ಕತೆ ಅಂಬಿ ಅಡ್ಪುನೈತೆ ಪುರ ಫನ ನಿತ್ತರತಿ ಅಂಬಿ ಅಡ್ಪುನೈತೆ ಅಂಬಿದ ಗೊತ್ತಿತ್ತು ನಮ್ಮಲ್ಲಿ ಗೊತ್ತಿತ್ತಿರಲ್ಲ ಹೋಗು ಗೊತ್ತು ಜೋಕ್ಲೇಟ್ ಬರ್ಪುನ ಅಂಚಿತ್ತನ ಇತ್ತೆ ಹೋಗುದಿ ಹೋಗ್ತಾವು ಇಂಕ ಅವು ಇಂಕ ಆಣಿಡ್ದು ಬೊಕ್ಕ ಏತಿ ಗೊತ್ತಿತ್ತು ದಾಯಿ ಬೈದೀನೈತೆ ಇಂಚಿನ ಬಂಡ ಭಾರಿ ಇತ್ತುನೇ ನೋಡ ಮಾರಾಯ ಒಂದು ಗಾದೆಲ್ಲ ಪ್ರತಿ ಒಂದು ಎಕರೆ ಗಾದೆ ಉಂಟು ಏನು ಹೇಳ್ಬೋದಿಲ್ಲ ನಾಯಿ ಪ್ರತಿ ಒಂದು ನಮ್ಮ ಡೆನ್ನಾಣ ಡೆನ್ನಾಣ ಇನಿ ಪೋಯಿ ಮಹಾದೇವಿ ನನಯೇ ಪವರ್ವರ್ಯ ಡೆನ್ನಾಣ ಡೆನ್ನಾಣ ಇನಿ ಪೋಯಿ ಮಹಾದೇವಿ ನನಯೇ ಪವರ್ವರ್ಯ ಕೇಟೆ ಪೂಬೋಯಿ ಕಾಲೋಗೆ ಬರ್ವೆಂದರೆ ಇನಿ ಪೋಯಿ ಮಹಾದೇವಿ ನನಯೇ ಪವರ್ವಯ ಪಚ್ಚಗುರಲಿಡೆ ಪೂಬೋಯಿ ಕಾಲೋಗೆ ಬರುವೆಯ ಇನಿ ಪೋಯಿ ಮಾದೇವಿ ನನಯೇ ಬರುವೆಯ ಚೇಬುಡೆ ಪೂಬೋಯಿ ಕಾಲೋಗೆ ಬರುವೆಯ ಇನಿ ಪೋಯಿ ಮಾದೇವಿ ನನಯೇ ಬರುವೆಯ ತಾರೆಡೆ ಪೂಬೋಯಿ ಕಾಲೋಗೆ ಬರುವೆಯ ಇನಿ ಪೋಯಿ ಮಾದೇವಿ ನಿಯೇ ಬರುವೆಯ ತುಳಸಿಡೆ ಪೂಬೋಯಿ ಕಾಲೋಗೆ ಬರುವೆಯ ಇನಿ ಪೋಯಿ ಮಾದೇವಿ ನನಯೇ ಬರುವೆಯ ನಿ ಪೋಯಿ ಮಾದೇವಿ ಬಿಂಗರೋಡೆ ಪೂಬೋಯಿ ಕಾಲೋಗೆ ಬರುವೆಯ ಇನಿ ಪೋಯಿ ಮಾದೇವಿ ನನಯೇ ಬರುವೆಯ ಓ ಜೈನರೇ ಒಂಜಿ ಮುದಲ್ ಕುಂಬ್ರತ ಓ ಜೈನರೇ ದಾನೆ ಕಟ್ಬುಗೋ ಓ ಜೈನರೇ ಒಂಜಿ ಮುದಲ ತತ್ತ ಓ ಜೈನರೇ ದಾನೆ ಕಟ್ಬುಗೋ ಓ ಜೈನರೇ ದಾನೆ ಕಟ್ಬುಗೋ ಒಂಜಿ ಮುದಲ್ ಕುಂಬ್ರತ ಓ ಜೈನರೇ ದಾನೆ ಕಟ್ಬುಗೋ ಓ ಜೈನರೇ ದಾನೆ ಕಟ್ಬುಗೋ ಒಂಜಿ ಮುದಲ ಬದಲತ ಓ ಜೈನರೇ ದಾನೆ ಕಟ್ಬುಗೋ ದುಂದೆಯೋ ದಿಕ್ಕ ಉರಿಗು ಪೇಲ ಓ ದಿಕ್ಕ ಲೇಲೇಲ ವಾಮರಟ್ಟೆ ಉಣ್ಣುಂದೇನೆ ದಿಕ್ಕೆ ಕುಕ್ಕುದ ಮರಟ್ಟೆ ಉಣ್ಣುಂದೇನೆ ಲೇಲೇಲ ದಿಕ್ಕ ಉರಿತ ಮಟ್ಟೆ ದೆತ್ತೇನ ಕೈಕಾರೆ ಕಂಕಾನಿ ಮರಕಾನ್ಯ ಪೇನೋ ದಿಕ್ಕ ಲೇಲೇಲ ದಿಕ್ಕ ಉರಿ ಕುಡುಪೇಲ ವಾಮರಟುಂಡುಂದೇನೆ ದಿಕ್ಕೆ ಉರಿ ಕುಡುಪೇಲ ಪೇಲತ ಮರಟುಂಡುಂದೇನೆ ಉರಿ ಕುಡುಪೇಲ ಪೇಲತ ಮರಕ್ಕೆ ಬೋಂಡೇನ ದಿಕ್ಕೆ ಉರಿ ಕುಡುಪೇಲ ದಿಕ್ಕೆ ಉರಿ ಬಾಡೊಂದು ಕಂಕಾನಿ ಮಂಕಾನಿ ಆಪೇನ ಓಲೇಲೇಲ ಉರಿ ಕುಡುಪೇಲ ದಿಕ್ಕ ಉರಿ ಕುಡುಪೇಲ ಯಾವ ದಿವಸ ಅತಿ ಜಾಲಿ ಎಂಚಿನ
ಅವೇನಂಜಿ ಎಂಗ್ಲ ಫನ ಒಂದಿಪ್ಪದಾರ ತೀರು ಕತೆ ಕತೆ ಅಂದಿ ಅಂಬಿ ಅಡ್ಪುನೈತೆ ಪೂರ ಫನ ನಿತ್ತಾರತಿ ಅಂಬಿ ಆಡ್ಪುನೈತೆ ಹಾಂ ಅಂಬಿದ ಅಂಬಿ ಆಡ್ಪುನಿಗೆ ಸುರು ನೆಂಪಿದ್ದಾಯ್ತು ಈಗ ಗೊತ್ತಿತ್ತು ನಮ್ಮಲ್ಲಿ ಗೊತ್ತಿತ್ತಿನಲ್ಲ ಹೋಗು ಗೊತ್ತು ಜೋಕ್ಲೇಟ್ ಬರ್ಪುನ ಅಂಚಿತ್ತನೈತೆ ಹೋಗುದಿ ಹೋಗ್ತಾವು ಇಂಕ ಅವು ಇಂಕ ಆನಿಡ್ದು ಬೊಕ್ಕ ಏತ್ ಗೊತ್ತಿತ್ತು ದಾಯಿ ಬೈದೀನೈತೆ ಇಂಚಿನ ಪಂಡ ಛೇ ಭಾರಿ ಇತ್ತುನೇ ನೋಡ ಮಾರಾಯ ಒಂದು ಗಾದೆಲ್ಲ ಅವು ಪ್ರತಿ ಒಂದು ಎಕ್ಕಳ ಗಾದೆ ಉಂಟು ಹ್ಞೂ ಏನು ಹೇಳ್ಬೋದಲ್ಲ ನಾಯಿ ಪ್ರತಿ ಒಂದು ನಮ್ಮ ದಾದ ಮಗ ಅಜ್ಜಿನ ತೊಟ್ಟೆ ದಕ್ಕಂಡೆ ಫೋನು ತೊಡರೆ ಪುತ ನಾಡಜ್ಜೆ ಅಜ್ಜೆ ದಾದ ಮಗ ಅಜ್ಜಿನ ಸಾಯಿನ ದಕ್ಕಂಡೆ ಫೋನು ತೊಡರೆ ಪುತ ನಾಡಜ್ಜೆ ಅಜ್ಜೆ ದಾದ ಮಗ ಅಜ್ಜಿನ ಬುಗುಡಿ ದಕ್ಕಂಡೆ ಫೋನು ತೊಡರೆ ಪುತ ನಾಡಜ್ಜೆ ಅಜ್ಜೆ ದಾದ ಮಗ ಅಜ್ಜಿನ ತೊಟ್ಟೆ ದಕ್ಕಂಡೆ ಫೋನು ತೊಡರೆ ಪುತ ನಾಡಜ್ಜೆ ಅಜ್ಜೆ ದಾದ ಮಗ ಅಜ್ಜಿನ ವಾಚಿ ದಕ್ಕಂಡೆ ಫೋನು ಅಜ್ಜೆ ದಾದ ಮಗ ಅಜ್ಜಿನ ತೊಟ್ಟೆ ದಕ್ಕಂಡೆ ಫೋನು ತೊಡರೆ ಪುತ ನಾಡಜ್ಜೆ ಅಜ್ಜೆ ದಾದ ಮಗ ಅಜ್ಜಿನ ಉಣಿಗಿಲ ದಕ್ಕಂಡೆ ಫೋನು ಅಜ್ಜೆ ದಾದ ಮಗ ತೊಡರೆ ಪುತ ನಾಡಜ್ಜೆ ಅಜ್ಜಿನ ತೊಟ್ಟೆ ತೊಡರೆ ಪುತ ನಾಡಜ್ಜೆ ಅಜ್ಜೆ ದಾದ ಮಗ ಅಜ್ಜಿನ ಮೂಕುಳಿ ದಕ್ಕಂಡೆ ಪೊಣ್ಣು ತೊಡರು ಪುತ ನಾಡಜ್ಜೆ ಅಜ್ಜೆ ದಾದ ಮಗ ಅಜ್ಜಿನ ದಕ್ಕಂಡೆ ಪೊಣ್ಣು ತೊಡರು ಪುತ ನಾಡಜ್ಜೆ ಅಜ್ಜೆ ದಾದ ಮಗ ಅಜ್ಜಿನ ದಕ್ಕಂಡೆ ಪೊಣ್ಣು ತೊಡರು ಪುತ ನಾಡಜ್ಜೆ ಯಾವ್ದು ಸದೀಕ ಉರಿಗುಳು ಪೇಲ ಓದಿಕ ಲೇಲೇಲ ವಾಮರಟ್ಟೆ ಉಣ್ಣುಂದೇನೆ ದಿಕ್ಕೆ ಕುಕುದ ಮರಟ್ಟೆ ಉಣ್ಣುಂದೇನೆ ಲೇಲೇಲ ದಿಕ್ಕ ಕುರಿತ ರಟ್ಟೆ ದೆತ್ತೇನ ಕೈಕಾರೆ ಕಂಕಾನಿ ಮರಕಾನ್ಯ ಪೇನ ಓದಿಕ ಲೇಲೇಲ ದಿಕ್ಕ ಉರಿಗುಡು ಪೇಲ ವಾಮರಟುಂಡುಂದೇನೆ ದಿಕ್ಕೆ ಉರಿಗುಡು ಪೇಲ ಪೇಲತ ಮರಟುಂಡುಂದೇನೆ ಉರಿಗುಡು ಪೇಲ ಪೇಲತ ಮರಕ್ಕೆ ಬೋಂಡೇನ ದಿಕ್ಕೆ ಉರಿಗುಡು ಪೇಲ ದಿಕ್ಕೆ ಉರಿವಾಡೊಂದು ಕಂಕಾನಿ ಮಂಕಾನಿ ಆಪೇನ ಓಲೇಲೇಲ ಉರಿಗುಡು ಪೇಲ ದಿಕ್ಕ ಉರಿಗುಡು ಪೇಲ ಯಾವ್ದು ಸೈ ಓ ಜೈನರೇ ಒಂಜಿ ಮುದೆ ಕುಂಬ್ರತ ಓ ಜೈನರೇ ದಾನೆ ಕಟ್ಬುಗೋ ಓ ಜೈನರೇ ಒಂಜಿ ಮುದೆ ತತ್ತ ಓ ಜೈನರೇ ದಾನೆ ಕಟ್ಬುಗೋ ಓ ಜೈನರೇ ದಾನೆ ಕಟ್ಬುಗೋ ಒಂಜಿ ಮುದೆ ಕುಂಬ್ರತ ಓ ಜೈನರೇ ದಾನೆ ಕಟ್ಬುಗೋ ಓ ಜೈನರೇ ದಾನೆ ಕಟ್ಬುಗೋ ಒಂಜಿ ಮುದಲ ಬದಲತ ಓ ಜೈನರೇ ದಾನೆ ಕಟ್ಬುಗೋ ದುಂದೆಯೋ ಡೆನ್ನಾನ ಇನಿ ಪೋಯಿ ಮಾದೇವಿ ನನಯೇ ಪೋ ಬರ್ವರ್ಯ ಡೆನ್ನಾನ ಇನಿ ಪೋಯಿ ಮಾದೇವಿ ನನಯೇ ಪೋ ಬರ್ವರ್ಯ ಕೆಯಿಟೆ ಪೂಬೋಯಿ ಕಾಲೋಗೆ ಬರ್ವೆಂದರೆ ಇನಿ ಪೋಯಿ ಮಾದೇವಿ ನನಯೇ ಪೋ ಬರ್ವಯ ಪಚ್ಚೆ ಕುರಲಿಡೆ ಪೂಬೋಯಿ ಕಾಲೋಗೆ ಬರುವೆಯ ಇನಿ ಪೋಯಿ ಮಾದೇವಿ ನನಯೇ ಪೋ ಬರ್ವಯ ಚೇವುಡೆ ಪೂಬೋಯಿ ಕಾಲೋಗೆ ಬರುವೆಯ ಇನಿ ಪೋಯಿ ಮಾದೇವಿ ನನಯೇ ಪೋ ಬರ್ವಯ
ತಾರೆಡೆ ಪೂಬೋಯಿ ಕಾಲೋಗೆ ಬರುವೆಯ ಇನಿ ಪೋಯಿ ಮಾದೇವಿ ನಿಗೆ ಪೋ ಬರುವೆಯ ತುಳಸಿಡೆ ಪೂಬೋಯಿ ಕಾಲೋಗೆ ಬರುವೆಯ ಇನಿ ಪೋಯಿ ಮಾದೇವಿ ನನಗೆ ಪೋ ಬರುವೆಯ ni poi ma devi bingarode bu poi kaloge barveya ini poi ma devi nanaye po barveya ya